హాయ్. గుడ్ మార్నింగ్ మాత్రేక్లా. ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೊಂದುಲ್ಲೆರ್ ನಂಡ ಸಬ್ಸ್ಕ್ರೈಬ್ ಮಲ್ಜೆಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಯಾನಿತ್ತೆ ಪಿದಡ್ದಿನಿ ದೇವಸ್ಥಾನಕ್ಕೂ ಹೊರನಾಡು ಬೊಕ್ಕ ಶೃಂಗೇರಿಗ್ ಎಂಕಲ್ ಎನ್ನ ಫ್ಯಾಮಿಲಿ ದೊಟ್ಟು ಪಿದಡುಂದುಲ್ಲೆ ಎನ್ನ ಅಕ್ಕ ನಗುಲು ಪೂರ ಉಲ್ಲೆರ್ ಅಕಲ್ನೊಟ್ಟುಗು ಬಲ್ಲೆ ಪನ್ನೆ ತೂದು ಎನಗಲೊಟ್ಟು ಇನಿ ಹೊರನಾಡುಗು ಬೊಕ್ಕ ಶೃಂಗೇರಿ ಪಿದಡುಂದುಲ್ಲೆ ಅಂಚನೆ ವಿಡಿಯೋ ಕಂಟಿನ್ಯೂ ತೂಲೆ ನಿಕುಲು ರೋಡ್ ತಡೆಗ್ ಪೋವೊಂದುಲ್ಲೆ ರೋಡ್ ತಲ್ಪ ಪಿಕ್ ಮಲ್ಪ ಪಂತೇವೆ ಚಡೆಗ್ ಪೋವೊಂದುಲ್ಲೆ ನಡತೊಂದು ಪೋನಾಗ ಸಾಕಾವೊಂದುಂಡು ಕಾಂಡೆ ಕಾಂಡೆ ಎನ್ನ ಪೂರ ಕೆಲಸ ಮಲ್ತದು ಎನಿತೆ ಪಿದಡ್ನಿ ಕಾಂಡೆ ಸುಮಾರು ಕೆಲಸ ಇಪ್ಪುಂಡು ಚಾತ ಕೈಪು ಪೂರ ಮಲ್ತದ ಅನ್ನಗ ತಡಾಂಡು ಚಿತೆ ಪಿದಡೊಂದುಲ್ಲೆ ಪೋವೊಂದುಲ್ಲೆ ಯಾನ್ ಮುಲ್ಪ ಬತ್ತು ಉಂತಿಯೇ ಬರೋಂದುಲ್ಲೆ ರಗುಲ್ಲ ಚೂರು ವೆಯ್ಟ್ ಮಲ್ಪೊಡು ಹಾಪುಂಡು ಅಂಚ ಐತೆ ಬತ್ತಿ ಬೊಕ್ಕ ಎಂಕುಲು ಪಿದಡ್ನು ಹೊರನಾಡುಗು ಪೋಪಿನ ರೋಡುಡು ಅಂಚಡಿಂಚಡಿ ಮರ ಪುರಪ್ಪುಂಡು ಪಂಡ ಸುತ್ತ ಕಾಡು ಜಾಸ್ತಿ ಉಂಡು ಅಂಡ ಪೋನಗ ನಮ್ಗೆ ಮಸ್ತ್ ಕೂಲ್ ಆಪುಂಡು ಸೆಕೆ ಇತ್ತಂಡಲ ಗೊತ್ತಾಪುಜಿ ಅಲ್ಪದ ಕ್ಲೈಮೇಟ್ ಆತ್ ಎಡ್ಡೆ ಉಂಡು ಮಸ್ತ್ ತಂಡ ಉಂಡು ಎಡ್ಡೆ ಆಪುಂಡು ಬೊಕ ಈರಂಡಲ ಹೊರನಾಡು ಬೊಕ ಶೃಂಗೇರಿಗೆ ಪೋತು ಜರಂಡ ಅವರ ಪೋಲೆ ಮಸ್ತ್ ಎಡ್ಡೆ ಪ್ಲೇಸ್ ಉಂಡು ತೂಪಿನ ದೇವಸ್ಥಾನ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು ಬೊಕ ಬಸ್ ಎಲ್ಲ ಉಂಡು ಪೋರಿಗ್ ಶೃಂಗೇರಿ ಬೊಕ ಹೊರನಾಡುಗು ಕಾರ್ಕಳಡ್ಲ ಬಸ್ ಇಪ್ಪೊಡು ಎಂಕೆ ನೋಡುದ ಪಂಡ ಎಂಕೆಲ್ ಪೋಂದಿಪ್ಪನ ಬಸ್ ಎಲ್ಲ ಪಾಸ ಒಂದಿತ್ತು ನಂಚದೇನು ಎನ್ನೆ ಬಸ್ ಎಲ್ಲ ಉಂಡು ಪಂದ್ ಎಂಕುಲು ಪೋತಿನಿ ನೆಟೆ ಕಾರ್ಕಳ ರೋಡುಡು ಕುದುರೆಮುಖ ಎಂಕುಲು ಹೊರನಾಡು ಪೋತಿನಿ ಅದ ಕಾಫಿ ಬೊಕ್ಕ ಟೀ ಎಸ್ಟೇಟ್ ತಿಕ್ಕೊಂಡು ಮಸ್ತ್ ಶೋಕ್ ಉಂಡು ಅಲ್ಪದ ಒಂಜಿ ಸೀನ್ ತೂವರೆಗ್ ಮಸ್ತ್ ಖುಷಿ ಆಪುಂಡು ಒಂದು ಟೀತ ಎಸ್ಟೇಟ್ ಎಂಚೊಂದುಲೆ ಕಳಸದ ಒಂಜಿ ದೇವಸ್ಥಾನ ಉಂಡು ಗಣಪತಿ ದೇವಸ್ಥಾನ ಈ ಕಡೆ ನೋಡಿ ಸ್ವಲ್ಪ ತುಳು ಬರ್ಪುಂಡೆ ಅರ್ಥ ಹೌದು ಅವ್ರ ತುಳು ಹೌದಾ ಅವರು ತುಳು ಇವರು ಕನ್ನಡ
ಈ ಪೂರ ಕಟ್ ಮಲ್ತದಲ್ಲ ಎಂಚ ಗೋಣಿಡ್ ಪಾಡ್ದಕ್ಕುಲು ದೀದಿಪ್ಪುವೆರ್. ಇತ್ತೆಂಕುಲು ಹೊರನಾಡ ದೇವಸ್ಥಾನಕ್ಕೆ ಮುಟ್ಟಿಯ ಅಂಚಿಲ ಬರ್ಸ ಪೂರ ಇತ್ತುಜಿ ಆಂಡ ಕ್ಲೈಮೇಟ್ ಮಸ್ತ್ ಕೂಲ್ ಆದಿತ್ತುಂಡು. ಇತ್ತೆಂಕುಲು ಶೃಂಗೇರಿ ಶಾರದಾಂಬ ದೇವಸ್ಥಾನಕ್ಕೆ ಬೈತ ಅಲ್ತಲ ಚೂರು ಬಿಡೋನಿಕಲುಂಟು ಗೋಶಾರ ಮಲ್ಪನ ತುಲೆ. ಶೃಂಗೇರಿ ಶಾರದಾಂಬ ನಡೆಗ್ ಅಕ್ಷರಾಭ್ಯಾಸ ಮಲ್ಪರೆ ಫಸ್ಟ್ ಜೋಕ್ಲನ್ ಮಸ್ತ್ ಲೆತ್ತೊಂದು ಬರ್ಪೆರಿ ಇಡೆಗ್. ಶೃಂಗೇರಿಡ್ ತುದೆಟ್ ಮಸ್ತ್ ಮಲ್ಲ ಮಲ್ಲ ಮೀನುಂಡು. ನಿಕ್ಲೆಗ್ ತೋಜುದಿಪ್ಪುಂಡು ಕಪ್ಪು ಕಪ್ಪು ಕಲರ್ದ ಆಂಡ ಆನೆ ಗೇಟ್ ಬಂದ್ ಇತ್ತುದು ಕೈ ತಲ್ಪುದು ಬಿಡ ಮಲ್ಪರ ಇತ್ತುಜಿ ಸತತ್ ಜಾರೆಗ್ ಆಜಿ ಮಸ್ತ್ ಮೀನಿಪ್ಪು ಅಲ್ಪ. ಇತ್ತೆಂಕುಲು ಶೃಂಗೇರಿ ಬೊಕ ಹೊರನಾಡುಗ್ ಪೋದು. ಫಸ್ಟ್ ಎಂಕುಲು ಹೊರನಾಡು ಪೋದಿತ್ತಿನಿ ಆ್ಯಡ್ ಬೊಕ ಶೃಂಗೇರಿ ಪೋಯ ಅಂಚನೆ ಕತ್ತಲ ಒಂದು ಬನ್ನಗ ಬೊಕ ಥೀಮ್ ಪಾರ್ಕ್ ಪೋಯ ಪರಶುರಾಮ್ ಥೀಮ್ ಪಾರ್ಕ್ ಬಂದಾತಿನ ಮಸ್ತ್ ಜನ ತೂದಿಪ್ಪರ್. ಐತಲ ಒಂಚೂರು ವಿಡಿಯೋ ಅನ್ನಿಕಲುಂಟು ಶೇರ್ ಮಲ್ತೊಂದುಲ್ಲೆ.
ಇತ್ತೆ ಇಂಕುಲು ಪರಶುರಾಮ ಥೀಮ್ ಪಾರ್ಕ್ ಹೋಯ್ದ ಮಸ್ತ್ ಎಡ್ಡೆ ಉಂಟು ಒಂಜಿ ತೂಪಿನಂಚನ ಪ್ಲೇಸ್ ಉಂಟು ಇನಿ ಎಡೆಗೆ ಬರ್ತೀನಿ ವಿಡಿಯೋ ಪೂರ ತೂಯರತ್ತೆ ವಿಡಿಯೋ ನಿಕಲೆಗ್ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿದ್ರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.